Guys ಕೋಡೆದ vlog ತುದಿಗೆ ಕೆಲವು ಕೇಂಡರ್ ದಾನಿ ಜೀವಿತ ಇಲ್ಲಡೆನ್ ಪಾರ್ದರತ ದಾದ ವಿಷಯ ಪಂಡದು. I ಮಸ್ತ್ ಎಡ್ಡೆ ಆಣತೆ ಗೊತ್ತುಂಡೆ ತುಲೆ ಎನ್ನ ವ್ಲಾಗ್ ಬರ್ಪೆ ಅಥವಾ ತುಲೆ. ಹಾ ಏರು ಕೇಂಡಲ ಮೆಗ್ದಿ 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 ನನ್ ಪಂಡದ ಎಲ್ಲ ರಜಿ ರಕ್ತ ಸಂಬಂಧನೆ ಮೆಗ್ದಿ ಅವಡು ಪಂಡ ಪಿಜ್ಜಾತ. ಸೊ ಅಂಚನೆ ಉಲ್ಲೇರು ಏರ್ನಾಲ ದೃಷ್ಟಿ ಯಾವಂದ ಏರ್ಪಾಡು. ಎಂಗ್ ಕಲರ್ಕ ಪೋಂದಿಲ್ಲ ಗೈಸ್. ಕಲರ್ಕ ದಾಯಕ ಪಂಡ ಒಂಜಿ ಸ್ಪೆಷಲ್ ಉಂದು ದಾದ ಪಂಡ ಪಂಡ. ಡುಮ್ ಡುಮ್ ಡುಮ್. ಹ್ಯಾಪಿ ಬರ್ಡೇ ತಮ್ಮಿ, ಇದಕ್ಕೊಂಚೂರು ಕಮ್ಮಿ. ಬೇ ಬೇ. ಹಾಯ್ ಮಾತ್ರೆಗ್ಲ ನಮಸ್ತೆ. ಇನಿ daily life vlog ಮಂತಂದಿಲ್ಲ, ಇನಿ ರಜೆಟಿತ್ತೆ ಇಲ್ಲ ಇಲ್ಲ. ಸೊ ಅಂಚ ಅದು ಕೊಡದ ವ್ಲಾಗ್ ತುದುಪ್ಪರು. ಕೆಲವು ಮಾತ ಕೇಂಡರ್ ಜೀವಿತ ಇಲ್ಲಡೆ ಎಂದು ಪಾರ್ದರತೆ ದಾದ ವಿಷಯ ಪಂಡದು. ಆಯ್ತ ಬಗ್ಗೆ ಇಂಥ ವ್ಲಾಗ್ ಪನ್ಪೆ. ಸೊ ಐಕ್ ಬೇರೆ ಮಾತ ಚಾನಲ್ ಸಬ್ಸ್ಕ್ರೈಬ್ ಅಂತ ಜರ ದಯ ಮಂತ ಚಾನಲ್ ಸಬ್ಸ್ಕ್ರೈಬ್ ಅಂತದ ವಿಡಿಯೋ ತೋರಿದ ಪನ್ನದು ಮಲ್ಲ ಇಂಥ ವ್ಲಾಗ್ ಶುರು ಮನ್ಪುಗ. ನಾನು ಈತ ಸ್ಲೋ ದಯ ಪೋಂದಿಲ್ಲ ಎಂದು ನಿಕ್ಲೆ ಜಸ್ಟ್ ತಗೋಬೋದಿಲ್ಲ. ಮಾತ ಸ್ಲೋ ಪೋಪುಡಿ ಮಾತ ಕಡೆ ಎಟ್ಲ ಫಾಸ್ಟ್ ಪೋಂಡ ನೆಟೆ ಮಾತ್ರ ಸ್ಲೋ ಪೋಪುಡಿ. ದಯಪಂಡ ರೋಡ್ ಅಂಚ ಉಂಡು, ಗಾಡಿ ಬತ್ತನಲ್ಲ ಪರಾಂದು ಜಾರುಂಡು. ಅಂಚ ನನ್ನ ನರಮನಿ ಪೋನಾಗ ಜಾಗ್ರತೆ ಬೋಡು ನೆಟೆ ಒಂದೆಲ್ಲ ಬೂರುಂಡ ಗೋತ. ಸೊ ಮಸ್ತ್ ಜಾಗ್ರತೆ ಪೋಂದುಲ್ಲ ಎಂಕಲ್. ಅಡೆ ಎತ್ತಿ ಒಕ್ಕ ನಿಕ್ಲೆಗ್ ವೀಡಿಯೋ ಕಂಟಿನ್ಯೂ ಮನ್ಪ. ಎನ್ ವ್ಲಾಗ್ದ ಸುರುಕು ಏಪಲ ಪನ್ಪೆ, ಎನ್ ಅಮ್ಮನೆ ಇಲ್ಲಡೆ ಮನ್ಪುನಂಚ ನಮ್ಮ natural hair oil ಉಂಡು. ಸೊ ನಿಕ್ಲೆಗ್ಲ ಬೋರ್ಡ್ ನಿತ್ತನೆ description phone number ಉಂಡು. ಸೊ ಐಕ್ ವಾಟ್ಸಪ್ ಹಾಯ್ ಬಂದು ಮೆಸೇಜ್ ಮಾಡಿ ಪೂರ ಡೀಟೇಲ್ಸ್ ಬರ್ಕೊಂಡು. ಒಂದು ಡ್ಯಾಂಡ್ರಫ್ ಅದು ಬೊಕ black hair, shiny hair, long hair, hair ಫಾಲ್ಗ್ ಮಾತೆಗ್ಲ ನಿಕ್ಲೆಗ್ ಹೆಲ್ಪ್ ಆಪುಂಡು. ಸೊ ಬೋರ್ಡ್ ನಿತ್ನ ಆರ್ಡರ್ ಮನ್ಪಲೆ. ಅಲ್ಲ ಲಾಗ್ ಅಂತಂದಿಲ್ಲ, ಯಾಲ್ಲ ಲಾಗ್ ಅಂತಂದಿಲ್ಲ. ವನಸು ಮಾತ ಅದು ಬಯ್ಯದ ಒಂಜಿ ವನಸು ಮಂತನ ಕರ ಎಂಕಲೆಟೆ ನಡತೊಂದು ಪೋಂದುಲ್ಲ ಗೈಸ್. 5 ಗಂಟೆ ಅಂಡ್ ಅಂಚ ಅದು ಒಂಜಿ ಇಂಚಿ ಬತ್ತ ಒಂಚಿ ವೆದರ್ ಮಾತ ತೂಕ. ಹಾ, ತೂಕ ತೂಕ ತೂಕ. ವೆದರ್ ಸಿಜ್ಜಿ. ತೂಕ ತೂಕ. ಸಿಜ್ಜಿ ಐಕ್ ಇಂಚಿನ ವೆದರ್ ಇಪ್ಪುನಂತ ಬತ್ತು ತೂಕ. ಆ ವೆದರ್ ನಮ್ಮ ಫೀಲ್ ಮಂತೇನೆ. ಅಂದ್ ಫೀಲ್ ಬಂತು ನೋಡು. ಏ. ಇನಿ ಒಂಚೂರು ಬರ್ಸ ಕಮ್ಮಿ ಉಂಡು. ಸೊ ಅಂಚಾದ ಇಂಚಿಗೆ ಬತ್ತ ಇಜಿನ ಬರ್ಪುನಕ್ಲತ್ತು. ಮೊಬೈಲ್ ಬೋರ್ಡ್ಗೆ ತೋಡುಗು. ಜನ ಪೂರ ಬರೋದಿಲ್ಲ. ಭಾಷೆ ಕೆಟ್ಟಿನ ರಾಹುಲ್ ಮೆಗ್ಗಿ ಒಂಜಿ. ಆರ್ಲ ವ್ಲಾಗ್ ಮಂತೊಂದುಲ್ಲೆರ್, ಯಾನ್ಲ ವ್ಲಾಗ್ ಮಂತೊಂದುಲ್ಲೆ. ಈ ಮೆಲ್ಲ ಬೆಂದು ಅದ್ರುಂಡು ಇನ್ನು ಬಳಪುನಗ ನಡಪುನಗ ಅದ್ರುಂಡು ಗೈಸ್ ಸ್ಪೆರ್ಮರಿ. ನಡುಟು ಪೈಪು ದಿದಿಜಿನ ಲಂಚನ ಹೆಜ್ಜೆ. ಗೈಸ್ ಸ್ಪೆರ್ಮರಿ ತುದೆ ಗೈಸ್ ಸ್ಪೆರ್ಮರಿ. ಐಫೋನ್ ಬೂರ್ನ. ಒಂದು ಮೆಗ್ದಿ. ಬೊಂಬೈ ಹಾ ಏ ಬಾತೆ ಹಾ ನಿರ್ಮಾಣ. ಹಾ. ಹೇ ಬಂದಿಗೆಂಡ. ಗೈಸ್ ಕೋಡೆದ ವ್ಲಾಗ್ ತುದಿಗೆ ಕೆಲವು ಕೇಂಡರ್ ದಾನಿ ಜೀವಿತ ಇಲ್ಲಡೆನ್ ಪಾರ್ದರತ ದಾದ ವಿಷಯ ಪಂಡದು. ಸೊ ಅಂಚದ ಲೆಜ್ಜಿ ಎಂಚಿನ ಗೊತ್ತುಂಡೆ, ವರ್ಷಗೊರ ಈ ಜೋಕ್ಲೆಗ್ ಪೂರ ರಜೆ ಎಪ್ಪುನಗ ಅಜ್ಜಿಲಡೆ ಪೂರ ಪೋಂದಿತ್ತೆರತ. ಅಂಚ ಈ ಜೀವಿತಗ್ ಹೋಸ್ಟ್ ಇಜ್ಜಿತ್ತೆ. ಸೊ ಅಂಚ ಅದು ಎಂಕ್ಲ ಇಲ್ಲಡೆ ಬೈದೇರು ಬತ್ತದು ನನ್ನ ಒಂಜಿ ಒಂತೆ ದಿನ ಉಲ್ಲೇರು. ಅಮ್ಮ ಬಂತೇರು, ಈ ತಿಂಗಳು ಫುಲ್ ಉಂತಾರೆ. ಬಟ್ ಆರು ಉಂತುಜಿ ಪನೊಂದು ಉಲ್ಲೇರು. ಯಾರಿಗೆ ಡ್ರಾಮಾ ಪ್ರಾಕ್ಟೀಸ್ ಪೂರ ಉಂಡು ಪಂಡದು. ಬಾರಿ ಬಂಗಾಡು ಒಂಜಿ ರಡ್ಡು ದಿನ ಉಂತಾಯ ನನ್ನ ಅಗೆಲ್ ಪೂರ ಆದ್ ಪೋಪೇರು. ಸೊ ಅಂಚ ಯಾನು ಜಸ್ಟ್ ಪನ್ನಿ ಆಯ್ತು ವ್ಲಾಗ್ಡ್ ನನ್ನ ಇಲ್ಲಡೆ ಪಂಡದು. ಐಟ್ ಪಾಡಿತ್ತು ನನ್ನ ಮೂಜಿ ದಿನ ಇಲ್ಲಡೆ ಪಂಡದು. ಅರ್ನ ಸೆಲ್ಫಿ ಪೂರ ಒಂದುಂಡು. ಸೊ ಕೆಲವದಕ್ಕೆ ಕೇಂದ್ರ ಐಕ್ ಕ್ಲಾರಿಫಿಕೇಶನ್ ಕೊರ್ಕ ಪಂಡದು ಯಾನ್ ಪಂಡಿನಿ ಅತ್ತೆ. ರಾಹುಲ್ ಬೈದೆ ಆಯ್ನ ತೋಪೋಜಿ ಪೋಡಿ ಚಾವ ಆಯನ್ ಒಟ್ರಸಿ ಲಾಗ್ಡ್ ತೋಪಾರೆ ಬಲ್ಲಿಗೆ ಆಯ್ ಪನ್ಪುನು. ಆಯನ್ ಲಾಗ್ಡ್ ತೋಪಾರೆ ಬಲ್ಲಿಗೆ ಆಯ್ ಲಾಗ್ಡ್ ತೋಪಣ ಬರ್ಪುಜಿಗೆ. ಆಯ್ ಮಸ್ತ್ ಎಡ್ಡೆ ಆಣತೆ ಗೊತ್ತುಂಡೆ ತುಲೆ ಎನ್ನ ವ್ಲಾಗ್ಡ್ ಬರ್ಪೆ ಅಥವಾ ತುಲೆ. ಹಾ ಜೀವಿತನ ಲಾಗ್ಡ್ ಬರ್ಪುಜಿಗೆ ಎನ್ನ ವ್ಲಾಗ್ಡ್ ಬರ್ಪೆಗೆ ಪಾಪ ಮಲ್ಲಕ್ಕಾಗಿ ಕಂಟೆಂಟ್ ಕೊರ್ನಿ ಆತ ಅಂದಿಗೆ. ಎಸ್, ಸೊ ಅಂಚಾದ್ ಏನೇನಿ ವ್ಲಾಗ್ಡ್ ಪನ್ಪೆ ಪಂಡದು ಇನಿ ಪಂಡೆನಿ. ಜಿಂಡ ಕೆಲವು ಮತ ದಾದ ಪೂರ ಎನ್ನುದು ಆರು ಮಿನಿ ಅಲ್ಪ ರೂಮ್ ಬುಡಿಯರ ಅಂಚೆ ಇಂಚ ಪಂಡದು. ಓ ದೇವ ಅಂಚ ಪೂರ ಕತೆ. ಅಮ್ಮಗ್ಲ ಅಂಚೆನೆ ಜೀವಿತ ಒಂಜಿ ಓ ವಾರ ತಿಂಗಳು ಓರ ಬತ್ತಿಜಿನಲ್ಲ. ಅಮ್ಮ ಕೇನ್ನೆ ನಡ ಜೀವಿತ ಬರ್ಪುಜಲ್ಗೆನ ಬರ್ರೆ ಪನ್ನೆ ಬತ್ತು ಬಯ್ಯ ಬೋಡು ಅಂಚೆ ಬೋಡ್ತಲ್ಲ ಎಂಕ್ಲ ಉರು ಬರಡು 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 ಪಿರಿ ಅಲ್ಲ ಮರ್ಲುಗಾಟ ಕುಸ್ತಿ ಆಪುಂಡು ನಲ್ಪೇರು. ಸೊ ಅಂಚ ಮುರಾಣಿಲ ಅಮ್ಮ ಮಸ್ಸತಿ ಕಾಲ್ ಮಂತೆರಿಗೆ ಜೀವಿತಾಗ್. ಅಂಚ ಫೈನಲಿ ಬತ್ತೇರು. ಕಾಲ್ ಮಂತ್ ಮಂತದು ಅಮ್ಮ ತರೆ ತಿಂದು ತಿಂದುದು ಅಮ್ಮಲ ಡೇರೊಂದೆಪ್ಪೇರು. ಜೀವಿತಾಗ. ಸೊ ಅಮ್ಮಗ ಬಾರಿ ಖುಷಿ ಆತನ ಸೆಟ್ ಆದ್ ಪೋತೆರ್ ರಡ್ಡ್ ಜನಲ. ಅಂಚ ಅದು ಎಂಕಲೆ ಒಂಜಿ ಫ್ಯಾಮಿಲಿ ಮೆಂಬರ್ ತಿಕ್ಕಲಕನೆ ಆತಂದು. ಏರ್ ಕೇಂಡಲ ಮೆಗ್ದಿ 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 ನನ್ಪುಂಡ ಎಲ್ಲ ಅರೆಜಿ ರಕ್ತ ಸಂಬಂಧನೆ ಮೆಗ್ದಿ ಅವಡು ಪಂಡ ಪಿಜ್ಜಾತ. ಸೊ ಅಂಚನೆ ಉಲ್ಲೇರು ಏರ್ನಲ ದೃಷ್ಟಿ ಯಾವಂದೇ ಪಾಡ್. ಸೊ ಬೊಕ್ಕ ವ್ಲಾಗ್ ಕಂಟಿನ್ಯೂ ಮಲ್ಪ ಎಲ್ಲ ಇಲ್ಲಡ ಅಗೇಲು. ಸೊ ಐತ ಪೂರ ಪ್ರಿಪರೇಷನ್ ಅವನುಂಡು ಪೂರ ಎಲ್ಲೆಗ್ ಬೋಡಾಯಿನ ಪೂರ ಮಲ್ತ್ ದೀತ ಆಲ್ರೆಡಿ. ಎಲ್ಲೆಗ್ ಬೊಕ್ಕ ಬಂಗಾರ ಪಲ್ಲಿ. ಸೊ ಅಂಚಾದ್ ಮಾತ ಬೇಲೆ ಆವೊಂದುಂಡು ಪಂಡಂದೇತ ಅಡಿಗೆಗೆ ಬೋಡಾಯಿನ ಪೂರ ಉಂದು ಜೀರಿಗೆ ಕೊತ್ತಂಬರಿ ಐತ ಪೂರ ಪೊತ್ತು ದೀಪುನ ಐನ ಪೊಡಿ ಮಂತ್ ದೀಪುನ ಅಂಚ ಪೂರ ಬೇಲೆ ಆವೊಂದುಂಡು. ಸೊ ಮಾತ ಅಮ್ಮಗೆ ಹೆಲ್ಪ್ ಮಂತುದೆ ಬತ್ತೀನಿ ನಾನು. ಎಲ್ಲೆ ಕೋರಿ ಕ್ಲೀನ್ ಅನ್ಪರೆ ಅವು ಪೂರ ಉಂಡು, ಮಸ್ತ್ ಬೇಲೆ ಉಂಡು. ಎಲ್ಲೆ ವ್ಲಾಗ್ ಮನ್ಪರೆ ಆಪುಂಡ ಗೊತ್ತಿಜಿ, ಆಯ್ನಾತ್ ಕಬ್ರ ಮನ್ಪೆ. ನನ್ನೊಂಜಿ ವಿಷಯದಾದ ಪಂಡ ಎಲ್ಲೆ ಮಾಮಿನ ಬರ್ಡೇ ಲ ಪಂಡ ಅಗೇಲ್ ದಾನಿ ಬರ್ಡೇ. ಗಮ್ಮತ್ತುಂಡ ಗೊತ್ತಿಜಿ, ಗಮ್ಮತ್ತಿತ್ತನ ಸತ್ಯ ವ್ಲಾಗ್ ಪಾಡುವೆ, ಓಕೆನಾ? ಮುಂಬೈ ಮಾಮಿ ಬತ್ತನೆ ದಾಯ ಪಾಡಿ ಜನ ಕೆಲವು ಕೇಂಡರು. ಸೊ ಒಂಜಿ ವಾರದ ನಿಂಚಾಂಡ್ ಡೈಲಿ ವ್ಲಾಗ್ ಮಂತೊಂದು ನಿಂಚಾಂಡ್ ಪ್ರಾಂಕ್ ವೀಡಿಯೋದನ್ನೇ ಮಂತೊಂದಿತ್ತೆ. ಸೊ ಅಂಚಾದ್ ಮಾಮಿ ಬತ್ತಿನ ವಿಷಯನೇ ಅಡಿಗೆ ಸಸ್ಪೆನ್ಸ್ ಅದು ಒರಿದಿತ್ತುಂಡು. ಸೊ ಫೈನಲಿ ಪಂಡೆ ಮುಖೇನ ಮಾಮಿ ಒರ್ತಿ ಬರ್ತೀನಿ ನಾ ಜೋಕು ಪೂರ ಬೈಜೇರು ಮುರಣಿ ಪೋದರಗು ಪಿರ ಬರ್ಕಂದ ಅಂಚ ಪಿರ ಬತ್ತೇರು. ಸೊ ಅಂಚ ವಿಷಯ ಮುಕ್ಕಲ್ಲ ಫೋಟೋನೇ ಆತಿಚಿ ನಾನಲ್ಲ ಎಂಕ್ ಕೈ ಬಚ್ಚೊಂದುಂಡು. ಐಕೊರ ಅಂಚಿ ಹೊರ ಇಂಚಿ ಅಬ್ಬಾ ದೇವರೇ. ಗೈಸ್, ಎಂಕಲ್ ಪೋವೊಂದುಲ್ಲ ತುಳು ಕನ್ನಡನ. ಗೈಸ್, ಎಂಕಲ್ ಪೋವೊಂದುಲ್ಲ ಕಲ್ಲಡ್ಕ ಗತೆ. ಎಂಕಲ್ ಕಲ್ಲಡ್ಕ ಪೋವೊಂದುಲ್ಲ ಗೈಸ್. ಕಲ್ಲಡ್ಕ ದಾಯಕ ಪಂಡ ಒಂಜಿ ಸ್ಪೆಷಲ್ ಉಂಡು ದಾದ ಪಂಡ ಪಂಡ ಇವರು ಒಂದು ಪರ್ಚೇಸ್ ಮನ್ಪೆರ್ ಉಂಡು. ದಾದ ಪರ್ಚೇಸ್, ಓಡೆ ಪೋವೊಂದುಲ್ಲ ಪಂಡ ನಮ್ಮ ಕ್ವಶನ್ ಬರ್ದಿಪ್ಪು. ಐಕ್ ನಾತ್ ಬೇಗ ನಿಕ್ಲೆಗ್ ಆನ್ಸರ್ ತಿಕ್ಕುಂಡು. ಇತ್ತೆ ಎಂಕಲ್ ಮಾಂದಿ ಪಿದಾರ್ದ ಅಕ್ಕ ರೇನ್ ಕೋಟ್ ಪಾಡಿದೆ, ರೇನ್ ಕೋಟ್ ಪಾಡಿದೆ. ಅಕ್ಕ ಬರಂದ ಬಂದು ಏನದ ಹತ್ರ ಚಂಡಿ ಅವಡಂದು. ಜಾಲಿ ಗೈಸ್. ಏಪ ತಿಕ್ಕುಂಡು ವರ್ಷದ ಎದಲ ಇಪ್ಪುದತೆ. ಜ್ವರ ಬರೋಡು ದರಮಾನಿ ಗೋರಾಣಿಲ್ಲ ಜ್ವರ ಬರೋಡು ಗೈಸ್. ಸೊ ಇತ್ತೆ ಎಂಕಲ್ ಕಲ್ಲಡ್ಕಗ್ ಪೋವೊಂದುಲ್ಲ. ರಾತ್ರೆ 12 ಗಂಟೆಗೆ ಒಂದು ಸ್ಪೆಷಲ್ ಉಂಟು. ದಾದ ಪಂಡ ಪನ್ಪ ಬಲೆ ಪೋಯಿತ್ತ. 12 ಗಂಟೆ ಅನ್ನಗನೆ ಗೊತ್ತಾದಿಪ್ಪು ದಾದ ಏನಾರ. ಬಡ್ಡೆ ಏನ ಬಡ್ಡೆ ಎನ್ನ ಮಗ ಟೈಮ್ ಉಂಟು. ಅಕ್ಕನ ಮುರನೇ ಆದ ಸಾಮ ಪೊಡಿ ಅಂತ ಆತನ ಅಕ್ಕನ ಕೊನೆ ಏರ್ನ ಅಪ್ಪನಲ್ಲ ಆಗ್ತದೆ ಅಮ್ಮನ ಅಮ್ಮನ ಅಮ್ಮನಲ್ಲ ಆಗ್ತದೆ ಏರ್ನ ರಾಹುಲ್ ರಾಹುಲ್ ಡಿಸೆಂಬರ್ ಒಂಜಿ ಪರ್ಸನ್ ಉಂಡು ಬಲೆ ಪೋಯಿ ಬಂತ. ಒಂದು ಇಂತಾಗ ಸೇವ್ ಪುರಿಗೆ ಮಸಾಲ ಪುರಿ ಅಂಚ ಮಸಾಲ ಪುರಿ ಕಲರ್ ಸಮುದ್ರ ಹೋಟೆಲ್. ಎಂಕುಲೊಂಜಿ ಮಸಾಲ ಪುರಿ ಕನತ್ತನೆ. ಮಸಾಲ ಪುರಿಕ್ ದಪ್ಪ ಉಪ್ಪೋಡು ಸಾರು, ಗ್ರೀನ್ ಸಾರಿ ಇಪ್ಪೋಡು. ಒಂದು ಟೊಮೆಟೊ ಸಾರದಲ್ಲ ಕೊಂಡು ಸಮುದ್ರ ಹೋಟೆಲ್. Happy birthday ಮಾಮಿ. ಬಲೆ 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 ಜೀತಾ. ಡುಮ್ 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 ಡುಮ್. Happy birthday to you, happy birthday. ಕಟ್ಟಾಡ್ಬಿಲೆ ಪದ್ಯ ಬಂದಿದೆ ಬಾಕಿಗಳು. Happy birthday to you dear ದಮ್ಮಿ, dear ದಮ್ಮಿ. Happy birthday to you, happy birthday ದಮ್ಮಿ. ಇದಕ್ಕೊಂಚೂರು ಕಮ್ಮಿ. ಇಂಚಿನ ಪರಪೇರ್ನ ಬೇಗ ತಿನ್ಲೆ ಎಂಕ್ಲಿ ಜೆಪ್ಪೋಡು ನಿದ್ರೆ ನಿದ್ರೆ ಆರುಂಡು. ಆರ್ ಪತ್ತ ಉಂಡು ಅನ್ಪುಡೆ. ನಮ್ಮ ಮನಸ್ಸೇ ಪಣ ಚೀಪೆ ನಿಪ್ಪಲವೇ ಓಡಿ. ಮಾತ ದಿನೊಡ್ಚಿ ಅರ್ಧ ಅರ್ಧ ದಿನೊಡ್ಚ. ಎಬ್ಬೋ ಹೆಚ್ಚಿನೇ. ಅರ್ಧ ಗಂಟೆ ತಿಂಡಿದ್ದು ಕೂಡ ಕೊರ್ಲೆ ಎಂಕಿಗೆ. ಆ ರಾತ್ರಿ ಚೀಪರಿ ಪೂಜೆಗೆ, ರಾತ್ರಿ ಚೀಪರಿ ಪೂಜೆ. ಓ ಮಾರಾಯ. ಚಾಕ್ಲೇಟ್ ಅದ. గుళ్ళకి చెప్పు. ಡಯಟ್ಗೆ. ಆ ಕೊಟ್ಟರೆ ನಿಕ್ ಬಾಯ್ಗವ್ವ మీ బర్త్డే పోతుంది. ಒಡೆ ಒಪ್ಪೆ. ಎಂಚ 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 ಎಂಚ. ಪೋಲೆ. Happy birthday ದಮ್ಮಿ. Morning special, today special. ಬೇ ಬೇ. ಕಾಪುದ ದುಡ್ಡು ಬರೋಣಕ್ಕೆ. ಇನ್ನೊಂದು. Only two, only two. Please, one, one day. Only one last day. Yes, that's you. Tanya. ಉಂತುಲೆ ಒಮ್ಮೆ ಉಂತು ಬೇ. ಇಲ್ಲ ಈ ಒಂಜಿ ದಾಯ ಕಮ್ಮಿ ಆಯ್ತು. ಬರ್ಪ ಬರ್ಪ, ಏನು ಸೆಲ್ಫಿ ಅಪ್ಪ. Dito come. Dito come, yan niya.